ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 21-4-25. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ನಿಕಲೆಗ್ ಸಕಾಸನ್ ಕೊರ್ರೆ ಬಾಬಾ ಬೈದೆರ್. ನಿಕುಲು ದೇಹಿ ಅಭಿಮಾನಿ ಆಪರ್. ಬೊಕ ಒರಿ ಬಾಬನೊಟ್ಟಿಗೆ ಬುದ್ಧಿಯೋಗ ಉಪ್ಪುನಗ ಸಕಾಸ ತಿಕ್ಕೊಂದುಪ್ಪುಂಡು. ಪ್ರಶ್ನೆ: ಮಾತೆರ್ದಲ ಮಲ್ಲ ಅಸುರಿ ಸ್ವಭಾವ ಒವ್ವಾದುಂಡು? ಅವು ನಿಕುಲು ಜೋಕುಲೆಡೊಪ್ಪೆರೆ ಬಲ್ಲಿ. ಉತ್ತರ: ಅಶಾಂತಿನ ಪರಡುನವು ಮಾತೆರ್ದಲ ಮಲ್ಲ ಅಸುರಿ ಸ್ವಭಾವ ಆದುಂಡು. ಅಶಾಂತಿ ಪರಡುನೆರ್ದವರ ಮನುಷ್ಯರು ಬೇಜಾರಾದ್ ಬುಡ್ಪೆರ್. ಅಕುಲು ಒಲ್ಪ ಪೋಪೆರೋ ಅವು ಅಲ್ಪ ಮಾತ ಅಶಾಂತಿನ ಪರಡುವೆರು. ಆಯ್ನೆರ್ದವರನೆ ಭಗವಂತರದು ಶಾಂತಿದ ವರನು ನಟ್ಟುವೆರು. ಗೀತೆ ಇಂದು ದೀಪ ಬೊಕ್ಕ ಬಿರುಗಾಳಿದ ಕಥೆಯಾದುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದು ತಿಕ್ಕಿನ ಜೋಕುಲ್ನ ಗೀತೆದ ಸಾಲ್ನ ಕೇಂಡರು. ಈ ಗೀತೆ ಭಕ್ತಿ ಮಾರ್ಗದಾದುಂಡು. ಆಂಡ ಐನ ಜ್ಞಾನಗು ಹೋಲಿಸವಡಾಪುನು ಬೊಕ್ಕ ಏರ್ಲ ಇಂದೇನು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಿಕ್ಲೆಡ್ಲ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ದೀಪ ಪಂಡ ದಾದ, ಬಿರುಗಾಲಿ ಓವು ಪನ್ಪುನೇನು ತೆರಿಯುನೇರು. ಜೋಕ್ಲೆಗ್ ಗೊತ್ತುಂಡು ಆತ್ಮದ ಜ್ಯೋತಿ ತೆಕ್ಕದು ಪೋತುಂಡು. ಇತ್ತೆ ಜ್ಯೋತಿನ ಪೊತ್ತಯರೆ ಬಾಬಾ ಬೈದೆರು. ಏರಾಂಡಲ ಶರೀರನು ಬುಡಿಯೆರ್ಡಲ ದೀಪನು ದೀಪೆರು. ಕುಡ ಐನ್ ಪೊತ್ತನ್ ತೆಕ್ಕಂದಿಲೆಕ ತೂವಣುವೆರು. ಒಂಜಿ ವೇಳೆ ದೀಪ ತೆಗೆದು ಪೋಂಡ ಆತ್ಮ ಅಂಧಕಾರಡು ಪಂಡ ಕತ್ತಲೆಡು ಪೋಪುಂಡು ಪಂದು ತೆರಿದು ದೀಪನು ಪೊತ್ತವೆರು. ಸತ್ಯಯುಗಟಂತೂ ಈ ಪಾತೆರ ಉಪ್ಪುಜಿ. ಅಲ್ಪ ಪ್ರಕಾಶಡುಪ್ಪುವೆರು. ಬಡವು ಇಂಚಿನೆತ್ತ ಪಾತೆರನೇ ಉಪ್ಪುಜಿ. ಅಲ್ಪ ಮಸ್ತ್ ಸಂಪತ್ತು ತಿಕ್ಕುಂಡು. ಮುಲ್ಪ ಘೋರ ಅಂಧಕಾರ ಉಂಡು. ಛೀ ಛೀ ಪ್ರಪಂಚ ಅತ್ತೆ. ಮಾತ ಆತ್ಮದ ಜ್ಯೋತಿ ತೆಗೆದು ಪೋತುಂಡು. ಮಾತೆರ್ದಲ ಹೆಚ್ಚಾದ್ ನಿಕಲ್ನ ಜ್ಯೋತಿ ತೆಗೆದು ಪೋತುಂಡು. ವಿಶೇಷವಾದ ನಿಕಲೆಗಾದೆ ಬಾಬಾ ಬರ್ಪೆರು. ನಿಕಲ್ನ ಜ್ಯೋತಿ ತೆಗೆದು ಪೋತುಂಡು. ಐದವರ ಇತ್ತೆ ಸಕಾಸ ಒಲ್ಪೊರ್ದು ತಿಕ್ಕುಂಡು. ಜೋಕ್ಲೆ ತೆರಿದುಂಡು ಸಕಾಸ ಬಾಬರ್ದೇ ತಿಕ್ಕುಂಡು. ಕರೆಂಟ್ ತೀಕ್ಷ್ಣವಾದಿತ್ತುಂಡ ಮಸ್ತ್ ಜಂಟ ಹೆಚ್ಚಿನ ಪ್ರಕಾಶತೆ ಬತ್ತು ಬಿಡ್ಪುಂಡು. ಇತ್ತೆ ನಿಕುಲು ಮಲ್ಲ ಯಂತ್ರೊರ್ದು ಕರೆಂಟ್ ದೆತೊನೊಂದುಲ್ಲರು. ತೂಲೆ ಬಾಂಬೆ ದಂಚಿನ ನಗರಡು ಏತೊಂಜಿ ಜನ ಮನುಷ್ಯರುಪ್ಪುವೆರು. ಏತ್ ಹೆಚ್ಚಿನ ಕರೆಂಟ್ ಬೋಡಾಪುಂಡು. ಐದಾವರ ಅವಶ್ಯವಾದ ಆತ್ ಮಲ್ಲಾಯಿನ ಯಂತ್ರ ಉಪ್ಪುಂಡು. ಅಂಚನೆ ಇಂದು ಬೇಹದ್ದ ಪಾತೆರ ಆದುಂಡು. ಇಡೀ ಪ್ರಪಂಚದ ಆತ್ಮದ ಜ್ಯೋತಿ ತೆಗೆದು ಪೋತುಂಡು. ಅಕ್ಲೆಗ್ ಸಕಾಸನು ಕೊರಡಾಪುಂಡು. ಮೂಲ ಪಾತೆರನು ಬಾಬಾ ತೆರಿಪವೆರು. ಬಾಬನೊಟ್ಟಿಗೆ ಬುದ್ಧಿಯೋಗನು ಜೋಡಣೆ ಮಲ್ತದು ದೇಹಿ ಅಭಿಮಾನಿಯಾಲೆ. ಏತ್ ಮಲ್ಲ ಬಾಬಾ ಆದುಲ್ಲೆರ್. ಇಡೀ ಪ್ರಪಂಚದ ಪತಿತ ಮನುಷ್ಯರನ್ನ ಪಾವನ ಮಲ್ಪುನ ಪಾರಲೌಕಿಕ ಬಾಬಾ ಮಾತೆರ್ನಲ ಜ್ಯೋತಿನ ಪೊತ್ತಯರೆ ಬೈದೆರು. ಇಡೀ ಪ್ರಪಂಚದ ಮನುಷ್ಯಾತ್ಮೆರ್ನ ಜ್ಯೋತಿನ ಪೊತ್ತವೆರು. ಬಾಬಾ ಏರು ಆರು ಎಂಚ ಜ್ಯೋತಿನ ಪೊತ್ತವೆರು ಇಂದೆನ್ ಏರ್ಲ ತೆರಿಯೊಂದಿಜ್ಜೆರು. ಅರೆಗ್ ಜ್ಯೋತಿ ಸ್ವರೂಪ ಪಂದ್ ಪನ್ಪೆರು. ಕೂಡ ಸರ್ವವ್ಯಾಪಿ ಪಂದ್ ಪಂಡುದು ಬುಡ್ಪೆರು. ಜ್ಯೋತಿ ಸ್ವರೂಪನು ಲೆಪ್ಪುವೆರು. ದಯಪಂಡ ಜ್ಯೋತಿ ತೆಗೆದು ಪೋತುಂಡು. ಅಖಂಡ ಜ್ಯೋತಿದ ಸಾಕ್ಷಾತ್ಕಾರಳಾಪುಂಡು. ಎನ್ನರ್ದು ಇದೊಂಜಿ ತೇಜಸ್ಸುನು ಸಹನೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪಂದ್ ಅರ್ಜುನೆ ಪಂಡೆ ಪಂದ್ ತೋಜಿಪವೆರು. ಇತ್ತೆ ನಿಕುಲು ಜೋಕುಲೆ ಈ ಪಾತೆರನು ತೆರಿಯೊಂದರು. ಮಾತೆರೆಗ್ಲಾ ಇಂದೆನ್ ತೆರಿಪಾವೊಡಾಪುಂಡು. ನಿಕುಲು ಆತ್ಮ ಆದುಲ್ಲರ್. ಆತ್ಮಲು ಮಿತ್ತುರ್ದು ಇಡೆಗ್ ಬರ್ಪೆರು. ಸುರುಕು ಆತ್ಮ ಪವಿತ್ರ ಆದುಪ್ಪುಂಡು. ಐಟ್ ಸಕಾಸ ಉಪ್ಪುಂಡು. ಸತೋ ಪ್ರಧಾನ ಆದುಪ್ಪುಂಡು. ಸತ್ಯಯುಗಟ್ ಪವಿತ್ರ ಆತ್ಮಲು ಉಪ್ಪುವೆರು. ಐರ್ದ್ ಬೊಕ್ಕ ಅಕುಲು ಅಪವಿತ್ರರಾವೊಡಾಪುಂಡು. ಏಪ ಅಪವಿತ್ರರಾಪೆರೋ ಅಪಗ ಬತ್ತುದು ಎಂಕ್ಲೆನ್ ಮುಕ್ತ ಮಲ್ಪುಲೆ ಪಂಡ ದುಃಖರ್ದು ಮುಕ್ತ ಮಲ್ಪುಲೆ ಪಂದ್ ಪರಮಪಿತ ಪರಮಾತ್ಮನ ಲೆಪ್ಪುವೆರು. ಮುಕ್ತಾದ್ ಮಲ್ಪುನವು ಬೊಕ್ಕ ಪಾವನಾದ್ ಮಲ್ಪುನವು ಇಂದು ರಡ್ಡೆತಲ ಅರ್ಥ ಬೇತೆ ಬೇತೆ ಆದುಂಡು. ಅವಶ್ಯವಾದ ಏರಡ್ದೋ ಪತಿತಾದುಲ್ಲೆರ್. ಐನೆರ್ದವರನೆ ಬಾಬಾ ಬಲೆ ಬತ್ತುದು ಮುಕ್ತ ಮಲ್ಪುಲೆ ಪಾವನಾದ್ ಮಲ್ಪುಲೆ ಮುಲ್ಪೊರ್ದು ಶಾಂತಿಧಾಮಗ್ ಲೆತೊಂದು ಪೋಲೆ ಶಾಂತಿದ ವರನು ಕೊರ್ಲೆ ಪಂದ್ ಪನ್ಪೆರು. ಬಾಬಾ ತೆರಿಪದೆರು ಮುಲ್ಪಂತು ನಿಕುಲು ಶಾಂತಿಡುಪ್ಪೆರೆ ಸಾಧ್ಯ ಇಜ್ಜಿ. ಸಂಪೂರ್ಣ ಶಾಂತಿ ಶಾಂತಿಧಾಮಡೇ ಉಪ್ಪುಂಡು. ಸತ್ಯಯುಗಟ್ ಒಂಜಿ ಧರ್ಮ ಒಂಜಿ ರಾಜ್ಯ ಉಪ್ಪುನಗ ಶಾಂತಿ ನೆಲೆಯಾದುಪ್ಪುಂಡು. ಒವ್ವೆ ಏರುಪೇರುಲು ಉಪ್ಪುಜಿ. ಮುಲ್ಪ ಮನುಷ್ಯರು ಅಶಾಂತಿರ್ದು ಬೇಜಾರಾದ್ ಬುಡ್ಪೆರು. ಒಂಜಿ ಇಲ್ಲಲೆ ಏತೊಂಜಿ ಕಲಹಲುಂಡಾದುಪ್ಪುಂಡು. ತೆರಿಯೊನ್ಲೆ ಸ್ತ್ರೀ ಪುರುಷೆರ್ನ ನಡುಟು ಲಡಾಯಿ ಆಂಡ ಅಪ್ಪ ಅಮ್ಮ ಜೋಕುಲು ಸಹೋದರ ಸಹೋದರಿ ಇಂಚಿನಕುಲು ಮಾತೆರ್ಲ ಬೇಜಾರಾದುಪ್ಪುವೆರು. ಅಶಾಂತಿ ಇತ್ತಿನ ಮನುಷ್ಯೆ ಒಲ್ಪ ಪೋಂಡಲ ಅಶಾಂತಿನೇ ಪರಡುವೆ. ದಯಪಂಡ ಇಂದು ಅಸುರಿ ಸ್ವಭಾವ ಅತ್ತೆ. ಇತ್ತೆ ನಿಕಲೆಗ್ ತೆರಿದುಂಡು ಸತ್ಯಯುಗ ಸುಖಧಾಮವಾದುಂಡು. ಅಲ್ಪ ಸುಖ ಬೊಕ್ಕ ಶಾಂತಿ ರಡ್ಡುಲ ಉಪ್ಪುಂಡು. ಬೊಕ್ಕ ಪರಮಧಾಮಡು ಕೇವಲ ಶಾಂತಿ ಉಪ್ಪುಂಡು. ಐಕ್ ಮಧುರ ಶಾಂತಿದ ಧಾಮ ಪಂದ್ ಪನೊಡಾಪುಂಡು. ಮುಕ್ತಿನ ಇಷ್ಟ ಮಲ್ಪುನಕ್ಲೆ ಕೇವಲ ಈತೆನೆ ತೆರಿಪೋಡು. ನಿಕ್ಲೆಗ್ ಮುಕ್ತಿ ಬೋಡು ಪಂದಿತ್ತುಂಡ ಬಾಬನ ನೆನಪು ಮಲ್ಪುಲೆ. ಮುಕ್ತಿ ಮುಕ್ತಿರ್ದು ಬೊಕ್ಕ ಜೀವನ್ ಮುಕ್ತಿ ಅವಶ್ಯವಾದ ಬೋಡು. ಸುರುಕು ಜೀವನ್ ಮುಕ್ತ ಆದುಪ್ಪೆರ್, ಐರ್ದು ಬೊಕ್ಕ ಜೀವನ ಬಂಧನೊಡು ಬರ್ಪೆರ್. ಅರ್ಧ ಅರ್ಧ ಉಂಡತ್ತೆ. ಸತೋ ಪ್ರಧಾನಿರ್ದು ಬೊಕ್ಕ ಸತೋ ರಜೋ ತಮೋಡು ಅವಶ್ಯವಾದ ಬರಡಾಪುಂಡು. ಕಡೆಟ್ ಏರು ಒಂಜಿ ಅತ್ತಂಡ ಅರ್ಧ ಜನ್ಮಗಾದ ಬರ್ಪುನಕುಲಾದುಲ್ಲೇರೋ ಅಕುಲು ದಾದ ಸುಖ ದುಃಖದ ಅನುಭವ ಮಲ್ಪೇರು. ನಿಕ್ಲಂತೂ ಮಾತೆರ್ನಲ ಮಾತೆರ್ದಲ ಅನುಭವ ಮಲ್ಪರು. ದಯಪಂಡ ನಿಕ್ಲೆ ತೆರಿದ ಎಂಕುಲು ಇತ್ತು ಏತ್ ಜನ್ಮಲು ಸುಖಟುಪ್ಪ ಈತ್ ಜನ್ಮಲು ದುಃಖಡುಪ್ಪ. ಪೊಸ ಪ್ರಪಂಚಡ್ ಇಂಚಿಂಚಿನ ಧರ್ಮದಕುಲು ಬರ್ರೆ ಸಾಧ್ಯ ಇಜ್ಜಿ. ಅಕಲ್ನ ಪಾತ್ರನೆ ಐರ್ದ್ ಬೊಕ್ಕ ಬರ್ಪುಂಡು. ಭಲೆ ಪೊಸ ಖಂಡವಾದುಪ್ಪುಂಡು. ಅಕಲೆಗ್ ಅವ್ವೇ ಪೊಸ ಪ್ರಪಂಚ ಆದುಪ್ಪುಂಡು. ಇಂಚ ಬೌದ್ಧ ಖಂಡ ಕ್ರಿಶ್ಚಿಯನ್ ಖಂಡ ಪೊಸತಾದುಪ್ಪುಂಡತ್ತೆ. ಅಕುಲ ಸಹ ಸತೋ ರಜೋ ತಮೋಡ್ದು ಪಾರು ಮಲ್ಪೊಡಾಪುಂಡು. ವೃಕ್ಷಡು ಇದೀ ಇಂದುವೇ ರೀತಿಯಾದುಂಡತ್ತೆ. ನಿಧಾನ ನಿಧಾನವಾದ ವೃಕ್ಷಿನ ಪಡೆಯೊಂದು ಪೋಪುಂಡು. ವಾ ಇರೆಕುಲು ಸುರುಕು ಬರ್ಪುಂಡು ಅವು ತಿರ್ತುಗು ಉಪ್ಪುಂಡು. ತೂತರತೆ ಪೊಸ ಪೊಸ ಇರೆಕುಲು ಎಂಚ ಪೋಪುಂಡು. ಎಲ್ಲೆಲ್ಲ ಪಚ್ಚೆ ಪಚ್ಚೆ ನಂಚಿನ ಇರೆಕುಲು ಚಿಗುರೊಂದುಪ್ಪುಂಡು, ತೆಗ್ಲೊಂದುಪ್ಪುಂಡು, ಬೊಕ್ಕ ಪೂ ಬುಡ್ಪುಂಡು. ಪೊಸ ವೃಕ್ಷಲು ಮಸ್ತ್ ಎಲ್ಯಾದುಪ್ಪುಂಡು. ಪೊಸ ಬೀಜನು ಬಿತ್ತುನಗ ಐನ್ ಸರಿಯಾದ ಪಾಲನೆ ಮಲ್ತಿಜಿ ಪಂದಿತ್ತಂಡ ಉಣ್ಗುದು ಪೋಪುಂಡು. ಅಂಚನೆ ನಿಕುಲ ಸಹ ಪೊಸಬೆರ್ನ ಪಾಲನೆ ಮಲ್ತಿಜಿ ಪಂದಿತ್ತಂಡ ಪಿದರ್ದು ಪೋಪೆರು. ಬಾಬಾ ಬತ್ತದು ಮನುಷ್ಯರದು ದೇವತೆಯಾದ ಮಲ್ಪೆರು. ಕುಡ ಅಕ್ಲೆಡ ನಂಬರ್ ವಾರ್ ಆಪೆರು. ರಾಜಧಾನಿ ಸ್ಥಾಪನೆ ಅವನುಂದತ್ತೆ. ಮಸ್ತ್ ಜನ ಅನುತ್ತೀರ್ಣಾದ ಬಿಡ್ಪೆರು. ಜೋಕುಲ್ನ ಸ್ಥಿತಿ ಎಂಚ ಉಂಡೋ ಐತ ಲೆಕ್ಕನೆ ಬಾಬಾರ್ದು ಪ್ರೀತಿ ತಿಕ್ಕೊಂಡು. ಕೆಲವು ಜೋಕುಲೆಗ್ ಬಾಹ್ಯ ರೂಪೋಡು ಪ್ರೀತಿ ಮಲ್ಪೊಡಾಪುಂಡು. ಕೆಲವೆರು ಬರೆಪೆರು ಬಾಬಾ ಎಂಕುಲು ಅನುತ್ತೀರ್ಣಾದುಲ್ಲ ಪತಿತಾದ ಬುಡಿಯ ಬಂದು ಇತ್ತೆ ಅಂಚಿನಕಲ್ನ ಕೈನ ಏರು ಪತ್ತುನಕುಲು. ಅಂಚಿನಕುಲು ಬಾಬನ ಹೃದಯ ನೀರೇರ ಸಾಧ್ಯ ಇಜ್ಜಿ. ಪವಿತ್ರರಿಗೆ ಬಾಬಾ ಆಸ್ತಿನ ಕೊರ್ಪೆರು. ಸುರುಕು ಒರಿಯೊರಿಯರ್ದು ಪೂರ್ಣ ಸಮಾಚಾರನು ಕೇಂದ್ರ ಲೆಕ್ಕೊನು ದೆಪ್ಪೇರು. ಎಂಚಿನ ಸ್ಥಿತಿಯು ಅಂಚಿನ ಪ್ರೀತಿ ಭಲೆ ಪಿದೈರ್ದು ಪ್ರೀತಿ ಮಲ್ಪೇರು. ಆಂಡ ಉಲೈಗು ಗೊತ್ತುಪ್ಪುಂಡು ಮೊಕುಲು ಸಂಪೂರ್ಣ ಬುದ್ಧ ಪಂಡ ದಡ್ಡಾದುಲ್ಲೇರು. ಸೇವೆ ಮಲ್ಪುಜಿ ಪಂದಿತ್ತನ ವಿಚಾರ ಅಂತೂ ಉಪ್ಪುಂಡತ್ತೆ. ಅಜ್ಞಾನ ಕಾಲೊಡ್ಲ ಎಡ್ಡೆ ಸಂಪಾದನೆ ಮಲ್ಪುನಕುಲು ಇತ್ತೆರಡ ಅಕ್ಲೇನು ಬಾಬಾ ಸಹ ಮಸ್ತ್ ಪ್ರೀತಿ ಇರ್ದು ತೂವೊನುವೆರು. ಸಂಪಾದನೆ ಮಲ್ಪಂದಿತ್ತಂಡ ಬಾಬಾಗ್ಲ ಸಹ ಆತೊಂಜಿ ಪ್ರೀತಿ ಉಪ್ಪುಜಿ. ಐನಿರ್ದವರ ಮುಲ್ಪಲ ಅಂಚನೆ ಜೋಕುಲು ಪಿದೈಗು ಸೇವೆ ಮಲ್ಪೆರತ್ತೆ. ಭಲೆ ಒವ್ವೆ ಧರ್ಮದಕುಲಾದಪ್ಪು ಅಕ್ಲೆಗ್ಲ ತೆರಿಪದು ಕೊರಡು ಬಾಬನ್ ಮುಕ್ತಿದಾತ ಪಂದು ಲೆಪ್ಪೊಡಾಪುಂಡತ್ತೆ. ಐನಿರ್ದವರ ಮುಕ್ತಿದಾತ ಬೊಕ್ಕ ಮಾರ್ಗದರ್ಶಕ ಏರು ಪನ್ಪುನ ಪರಿಚಯನು ಅಕ್ಲೆ ಕೊರಡಾಪುನು. ಪರಮಪಿತ ಪರಮಾತ್ಮೆ ಬರ್ಪೇರು ಮಾತೆರಳ ಮುಕ್ತಾದ ಮಲ್ಪೇರು. ಬಾಬಾ ತೆರಿಪೇರು ಇತೊಂಜಿ ಪತಿತಾದ ಬುಡ್ತೇರು ಪವಿತ್ರತೆನೆ ಇಜ್ಜಿ. ಇತ್ತೆ ಏನನ್ನು ನೆನಪು ಮಲ್ಪುಲೆ. ಬಾಬಾ ಪರಮ ಪವಿತ್ರ ಆದುಲ್ಲೇರು. ಒರಿನಕುಲು ಮಾತ್ರಲ ಅವಶ್ಯವಾದ ಪವಿತ್ರ ಹಿಡ್ದು ಅಪವಿತ್ರ ಆದುಲ್ಲೇರು. ಪುನರ್ಜನ್ಮನು ದೆತೊನೊಂದು ದೆತೊನೊಂದು ತಿರ್ತು ಜತ್ತೊಂದು ಬರ್ಪೇರು. ಈ ಸಮಯಡು ಮಾತೆರ್ಲ ಪತಿತಾದುಲ್ಲೇರು. ಐನಿರ್ದವರ ಬಾಬಾ ಸಲಹೆ ಕೊರ್ಪೇರು ನಿಕುಲು ಏನನ್ನು ನೆನಪು ಮಲ್ತಾಡ ಪಾವನಾದ ಬುಡ್ಪರು. ಇತ್ತೆ ಮೃತ್ಯು ಎದುರುಡು ಉಂತುದುಂಡು. ಪರತು ಪ್ರಪಂಚದ ಅಂತ್ಯವಾದುಂಡು. ಮಾಯದವು ಏತೊಂಜಿ ಆಡಂಬರ ಉಂಡು. ಐನಿರ್ದವರ ಮನುಷ್ಯರು ಇಂದುವೆ ಸ್ವರ್ಗ ಬಂದು ತೆರಿವೆರು. ವಿದ್ಯುತ್ ವಿಮಾನ ಇಂಚಿನಕು ಮಾತಲ ಮಾಯದ ಶೋ ಆದುಂಡು. ಇತ್ತೆ ಇಂದು ಸಮಾಪ್ತಿಯಾರುಂಡು. ಕೂಡ ಸ್ವರ್ಗದ ಸ್ಥಾಪನೆ ಆಪುಂಡು. ಈ ಕರೆಂಟ್ ಇಂಚಿನ ಮಾತಲ ಸ್ವರ್ಗೊಡ್ಲ ಉಪ್ಪುಂಡು. ಐನಿರ್ದವರ ಇಂದು ಮಾತಲ ಸ್ವರ್ಗೋಗು ಎಂಚ ಬರ್ಪುಂಡು. ಅವಶ್ಯವಾದ ಇಂದೇನು ತೆರಿದುಪ್ಪುನಕುಲು ಬೋಡತ್ತೆ. ನಿಕ್ಲಂಗಾಯ್ತಾಲು ಮಸ್ತ್ ಜನ ಎಡ್ಡೆಡ್ಡೆ ತಿಳುವಳಿಕೆ ಇತ್ತಿನಕುಲು ಬರ್ಪೇರು. ಆಕುಲು ರಾಜಧಾನಿಡಂತೂ ಬರ್ಪುಜೆರು. ಆಂಡಲ ಸಹ ನಿಕ್ಲನ ಪ್ರಜೆಕ್ಲೆಡ್ ಬರ್ಪೇರು. ಇಂಜಿನಿಯರಿಂಗ್ ಇಂಚಿನಕುಲೆನ್ಲ ಕಲ್ತುಪ್ಪುನ ಎಡ್ಡೆಡ್ಡೆ ಕೌಶಲ್ಯ ಇತ್ತಿನಕುಲು ಬರ್ಪೇರು. ಈ ಫ್ಯಾಷನ್ ಮಾತಲ ವಿದೇಶಡ್ದು ಬರ್ಪುಂಡು. ಐನಿರ್ದವರ ವಿದೇಶದಕ್ಲೆಗ್ಲ ಸಹ ನಿಕುಲು ಶಿವಬಾಬನ ಪರಿಚಯನ ಕೊರಡಾಪುಂಡು. ಬಾಬನ ನೆನಪು ಮಲ್ಪುಲೆ ಪಂದು ತೆರಿಪೋಡಾಪುಂಡು. ನಿಕುಲ ಸಹ ಯೋಗಡುಪ್ಪುನ ಪುರುಷಾರ್ಥವನ್ನು ಮಸ್ತ್ ಮಲ್ಪೊಡಾಪುಂಡು. ಇಂದೆಟೆ ಮಸ್ತ್ ಮಾಯದ ಬಿರುಗಾಳಿಲು ಬರ್ಪುಂಡು. ಕೇವಲ ಏನ ನೊರಿಯನ್ನು ನೆನಪು ಮಲ್ಪುಲೆ ಪಂದು ತೆರಿಪವರು. ಇಂದು ಸಹ ಎಡ್ಡೆ ಪಾತೆರಾದುಂಡತ್ತೆ. ಕ್ರೈಸ್ತಲ ಸಹ ಆಕ್ಲನ ರಚನೆಯಾದುಲ್ಲೇರು. ರಚಯಿತ ಆಯಿನ ಪರಮಾತ್ಮ ಒರಿಯಾದುಲ್ಲೇರು. ಒರಿನ ಮಾತೆರ್ಲ ಆಕ್ಲನ ರಚನೆಯಾದುಲ್ಲೇರು. ಆಸ್ತಿಲ ರಚಯಿತರ್ದೆ ತಿಕ್ಕುಂಡು. ಇಂಚಿಂಚಿನ ಎಡ್ಡೆಡ್ಡೆ ವಿಚಾರನು ಬರದೀವನುಡು ಮಾತೆರಲ ದುಃಖರ್ದು ಮುಕ್ತಾದ ಮಲ್ಪುನ ಭಾವನ ಮುಖ್ಯ ಕರ್ತವ್ಯವಾದುಂಡು. ಆರು ಸುಖಧಾಮ ಬೊಕ್ಕ ಶಾಂತಿಧಾಮದ ಬಾಕಿಲ್ನ ದೆಪ್ಪಿರು. ಹೇ ಮುಕ್ತಿಧಾತ ದುಃಖರ್ದು ಮುಕ್ತ ಮಲ್ಪುಲೆ ಎಂಕ್ಲಿನ ಶಾಂತಿಧಾಮ ಸುಖಧಾಮಗು ಲೆತೊಂದು ಪೋಲೆ ಪಂದು ಅಕಲೆ ಅರೆಗೆ ಪನೊಡ ಪನ್ಪೆರು. ಮುಲ್ಪ ಸುಖಧಾಮ ವಿಪ್ಪುನಗ ಒರಿನ ಮಾತ ಆತ್ಮಲು ಶಾಂತಿಧಾಮಡೊಪ್ಪೇರು. ಸ್ವರ್ಗದ ಬಾಕಿಲ್ನ ಬಾಬನೆ ದೆಪ್ಪೇರು. ಒಂಜನೇದಾದ ಪೊಸ ಪ್ರಪಂಚ ಬೊಕ್ಕ ರಡ್ಡನೇದಾದ ಶಾಂತಿಧಾಮದ ಬಾಕಿಲ್ ದೆಪ್ಪೇರು. ಇತ್ತೆ ವಾ ಆತ್ಮಲು ಅಪವಿತ್ರ ಆದ ಬುಡ್ತೇರೋ ಅಕ್ಲೆಗ್ ಬಾಬಾ ಶ್ರೀಮತ ಕೊರ್ಪೇರು. ನಿಕ್ಲೆನ ಆತ್ಮ ಪಂದು ತೆರಿದು ಏನನ್ನು ನೆನಪು ಮಲ್ಪುಲೆ. ಇತ್ತೆ ನಿಕ್ಲೆನ ಪಾಪಲು ತುಂಡಾದ ಪುಂಡು. ಇತ್ತೆ ಏರೇರು ಪುರುಷಾರ್ಥ ಮಲ್ಪೆರೋ ಅಕುಲು ತಮ್ಮ ಧರ್ಮೋಡು ಶ್ರೇಷ್ಠ ಪದವಿಯನ್ನು ಪಡೆಪೆರು. ಪುರುಷಾರ್ಥ ಮಲ್ಪಂದಿತ್ತಂಡ ಕಡಿಮೆ ಪದವಿಯನ್ನು ಪಡೆಪೆರು. ಇಂಚಿನ ಎಡ್ಡೆಡ್ಡೆ ವಿಚಾರೊನು ಬರೆದ್ ದೀವೊನ್ಲೆ ಇಂದು ಸಮಯಡ್ ಉಪಯೋಗಗ್ ಬರ್ಪುಂಡು ತೆರಿಪಾಲೆ. ಎಂಕುಲು ಶಿವಬಾಬಾನ ಪರಿಚಯನ್ ತೆರಿಪಾವ. ಐಕ್ ಮನುಷ್ಯೆರ್ ಮೊಕುಲು ಏರ್ ಪರಂಪಿತ ಪರಮಾತ್ಮ ಶಿವನ ಪರಿಚಯನ್ ತೆರಿಪಾವೆರ್ ಪಂದ್ ಪನ್ಪೆರ್. ಅಪಗ ತೆರಿಪಾಲೆ ನಿಕುಲು ಆತ್ಮದ ರೂಪೊಡು ಮಾತೆರ್ಲ ಪರಸ್ಪರ ಸಹೋದರ ಆದುಲ್ಲರ್. ಬೊಕ್ಕ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ರಚನೆನ್ ರಚನೆ ಮಲ್ಪುನೆರ್ದಾವರ ಶರೀರದ ಲೆಕ್ಕೊಡು ಸಹೋದರ ಸಹೋದರಿಯಾದುಪ್ಪುವರ್. ಪರಮಪಿತ ಪರಮಾತ್ಮ ಏರೆಗ್ ಮುಕ್ತಿದಾತ ಮಾರ್ಗದರ್ಶಕೆ ಪಂದ್ ಪನ್ಪೆರೋ ಅಕಲ್ನ ಪರಿಚಯನ್ ಎಂಕುಲು ನಿಕ್ಲೆಗ್ ತೆರಿಪಾವ. ಅವಶ್ಯವಾದ ಪರಮಾತ್ಮೆ ಎಂಕ್ಲೆಗ್ ತೆರಿಪದೆರ್ ಐನೆರ್ದಾವರ ನಿಕ್ಲೆಗ್ ತೆರಿಪಾವ. ಸನ್ಸ್ ಆಫ್ ಫಾದರ್ ಇಂದೆನ್ಲ ಸಹ ತೆರಿಪಾವೊಡು. ಆತ್ಮ ಸಂಪೂರ್ಣ ಸೂಕ್ಷ್ಮ ನಕ್ಷತ್ರವಾದುಂಡು. ಈ ಸ್ಥೂಲ ಕಣ್ಣುರ್ದ್ ಐನ್ ತೂಯರೆ ಸಾಧ್ಯ ಇಜ್ಜಿ. ದಿವ್ಯ ದೃಷ್ಟಿರ್ದ್ ಸಾಕ್ಷಾತ್ಕಾರ ಆಪುಂಡು. ಆತ್ಮ ಬಿಂದುವಾದುಂಡು. ಐತ ಸಾಕ್ಷಾತ್ಕಾರರ್ದ್ ದಾಲ ಲಾಭ ಇಜ್ಜಿ. ಬಾಬಾ ಸಹ ಬಿಂದುವಾದುಲ್ಲೆರ್. ಅರೆನ್ ಪರಮಾತ್ಮೆ ಪಂದ್ ಲೆಪ್ಪೊಡಾಪುಂಡು. ಆತ್ಮ ಬೊಕ್ಕ ಪರಮಾತ್ಮನ ರೂಪ ಒಂಜೇ ಆದುಂಡು. ಆಂಡ ಆರ್ ಪರಮ ಆತ್ಮ ಜ್ಞಾನ ಪೂರ್ಣ ಆದುಲ್ಲೆರ್. ಜ್ಞಾನ ಸಾಗರ ಆನಂದ ಸಾಗರ ಆದುಲ್ಲೆರ್. ಮುಕ್ತಿದಾತ ಬೊಕ್ಕ ಮಾರ್ಗದರ್ಶಕ ಆದುಲ್ಲೆರ್. ಅರೆನ್ ಮಸ್ತ್ ಮಹಿಮೆ ಮಲ್ಪೊಡು. ಅವಶ್ಯವಾದ್ ಬಾಬಾ ಬರ್ಪೆರ್. ಅಪಗನೆ ಮಾತೆರೆನ್ಲ ಜೊತೆಟ್ ಲೆತ್ತೊಂದು ಪೋಪೆರ್. ಬಾಬಾ ಬತ್ತದ್ ಜ್ಞಾನೊನು ತೆರಿಪೆರ್. ಆತ್ಮ ಮಸ್ತ್ ಸೂಕ್ಷ್ಮ ಬಿಂದುವಾದುಂಡು. ಯಾನ್ ಮಸ್ತ್ ಸೂಕ್ಷ್ಮವಾದುಲ್ಲೆ. ಜ್ಞಾನೊನು ಅವಶ್ಯವಾದ್ ಏರ್ನ ಶರೀರಡ್ ಆಂಡಲ ಪ್ರವೇಶವಾದ್ ಕೊರ್ಪೆರತ್ತೆ. ಬಾಬಾ ತೆರಿಪೆರ್ ಯಾನ್ ಈ ಬ್ರಹ್ಮನ ಆತ್ಮದ ಬರಿಟ್ ಬತ್ತುದು ಕುಲ್ಲುವೆ. ಎನಡ ಶಕ್ತಿ ಉಂಡು. ಕರ್ಮೇಂದ್ರಿಯಲು ತಿಕ್ಕುಂಡು ಪಂದಿತ್ತುಂಡ ಯಾನ್ ಮಾಲೀಕ ಆದ್ ಬುಡ್ತೆ. ಈ ಕರ್ಮೇಂದ್ರದ ಮೂಲಕ ಕುಳ್ದು ತೆರಿಪದು ಕೊರ್ಪೆ. ಇಂಬೆರೆಗ್ ಆಡಮ್ ಪಂದಲ ಲೆಪ್ಪೊಡಾಪುಂಡು. ಆಡಮ್ ಮೂಲ ಪುರುಷ ಆದುಲ್ಲೆರ್. ಮನುಷ್ಯರ್ನ ವಂಶಾವಳಿ ಉಂಡತ್ತೆ. ಇಂಬೆರ್ ಮಾತಾಪಿತಲ ಆದುಲ್ಲೆರ್. ಇಂಬೆರೆರ್ದ್ ರಚನೆ ಆಪುಂಡು. ಪರತ್ ವ್ಯಕ್ತಿ ಆದುಲ್ಲೆರ್. ಆಂಡ ಬಾಬಾ ದತ್ತು ಮಲ್ತೊಂದೆರ್. ಇಜ್ಜಂದೆ ಇತ್ತುಂಡ ಬ್ರಹ್ಮ ಒಲ್ಪೊರ್ದು ಬರ್ಪೆರ್. ಬ್ರಹ್ಮ ಬಾಬಾನ ಪುದರ್ ಏರೆಗ್ಲ ತೆರಿದಿಜಿ. ಬ್ರಹ್ಮ ವಿಷ್ಣು ಶಂಕರ ಇಂದು ಏರ್ನ ರಚನೆ ಆಂಡಲ ಬೋಡ ಉಪ್ಪಡತ್ತೆ. ರಚಯಿತೆ ಒರಿಯೇ ಆದುಲ್ಲೆರ್. ಬಾಬಾ ಈ ಬ್ರಹ್ಮನ್ಲ ದತ್ತು ಮಲ್ತೊಂದೆರ್. ಇಂದೆನ್ ಎಲ್ಯ ಜೋಕುಲು ಕುಲ್ದು ತೆರಿಪಾಂಡಲ ಇಂದು ಮಲ್ಲ ಜ್ಞಾನ ಪಂದ್ ಪನ್ಪೆರ್. ವಾ ಜೋಕ್ಲೆಗ್ ಎಡ್ಡೆ ಧಾರಣೆ ಆಪುಂಡೋ ಆಕ್ಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು. ಏಪಲ ಆಕಳಿಕೆ ಬರ್ಪುಜಿ. ತಿರುನ್ನಕುಲು ಅತ್ತ್ ಪಂದಿತ್ತುಂಡ ಆಕಳಿಕೆ ಬಾಯಿಂಗಂದುಪ್ಪೆರ್. ಈ ಮುಲ್ಪಂತು ನಿಕ್ಲೆಗ್ ಏಪಲ ಆಕಳಿಕೆ ಬರ್ರೆ ಬಲ್ಲಿ. ಸಂಪಾದನೆದ ಸಮಯಡ್ ಏಪಲ ಬಾಯಿಂಗಾರೆ ಬರ್ ಬಾಯಿಂಗಾವುಜೆರ್. ಗ್ರಾಹಕರು ಬರ್ಪುಜೆರ್. ವ್ಯಾಪಾರ ಆಪುಂಡು ಪಂದಿತ್ತುಂಡ ಆಕಳಿಕೆ ಬರೊಂದುಪ್ಪುಂಡು. ಪಂಡ ವ್ಯಾಪಾರ ಆಪುಜಿ ಪಂದಿತ್ತುಂಡ ಆಕಳಿಕೆ ಬರೊಂದುಪ್ಪುಂಡು. ಅಂಚನೆ ಮುಲ್ಪಲ ಸಹ ಧಾರಣೆ ಆಪುಜಿ. ಕೆಲವೆರಂತೂ ಎಂಚಿನಲ್ಲ ಅರ್ಥ ಮಲ್ತೊನುಜೆರ್. ದಾಯೆ ಪಂಡ ದೇಹಾಭಿಮಾನ ಉಂಡು. ದೇಹಿ ಅಭಿಮಾನಿಯಾದ್ ಕುಲ್ಲುಜೆರ್. ಓವಾಂಡಲೊಂಜಿ ಪಿದಯ್ದ ಪಾತೆರೊಲು ನೆನಪುಗು ಬತ್ತು ಬುಡ್ಪುಂಡು. ಜ್ಞಾನ ಬಿಂದುನ್ ಸಹ ಬರೆದು ಬರೆವೊನುಜೆರ್. ಈ ಅಂಶ ಮಸ್ತ್ ಎಡ್ಡೆ ಆದುಂಡು ಪಂದ್ ಕೇನ್ನ ತಕ್ಷಣ ಬುದ್ಧಿರ್ದ್ ಬುದ್ಧಿವಂತ ಜೋಕುಲು ಬರೆದು ದಿವೊನ್ವೆರ್. ವಿದ್ಯಾರ್ಥಿಲ್ನ ಚಲನೆ ಸಹ ಶಿಕ್ಷಕರೆಗ್ ತೋಜುಂಡತ್ತೆ. ಬುದ್ಧಿವಂತ ಶಿಕ್ಷಕರ್ನ ದೃಷ್ಟಿ ಮಾತ ವಿದ್ಯಾರ್ಥಿಲ್ನ ಕಡೆ ಇಪ್ಪುಂಡು. ಇಂದೆತ ಆಧಾರೊರ್ದೆ ವಿದ್ಯಾಭ್ಯಾಸದ ಸರ್ಟಿಫಿಕೇಟ್ನ್ ಕೊರ್ಪೆರ್. ನಡವಳಿಕೆದ ಸರ್ಟಿಫಿಕೇಟ್ ಕೊರ್ಪೆರ್. ಇಂಬೆರ್ ಏತ್ ಮೊಕುಲು ಏತ್ ಗೈರು ಹಾಜರಿ ಆದುಲ್ಲೆರ್ ಪನ್ಪುನ ಲೆಕ್ಕೊನು ದೆಪ್ಪುವೆರ್. ಆಂಡ ಮುಲ್ಪಂತೂ ಹಾಜರಾಪೆರ್. ಆಂಡ ಎಂಚಿನಲ ತೆರಿಯೊನುಜೆರ್. ಧಾರಣೆಲ ಆಪುಜಿ. ಬಾಬಾ ಎಂಚಿನ ಮಲ್ಪುನಿ. ಬುದ್ಧಿ ಮಂದವಾದುಂಡು. ಧಾರಣೆ ಆಪುಜಿ ಪಂದ್ ಕೆಲವೆರ್ ಪನ್ಪೆರ್. ಇಂದು ನಿಕಲ್ನವೇ ಕರ್ಮದ ಲೆಕ್ಕಾಚಾರವಾದುಂಡು. ಬಾಬಾ ಅಂತೂ ಒಂಜೇ ಸಮಾನಾಯಿನ ಪುರುಷಾರ್ಥ ಮಲ್ಪವೆರ್. ನಿಕಲ್ನ ಅದೃಷ್ಟಡ್ ಇಜ್ಜಿ ಪಂದಿತ್ತುಂಡ ಎಂಚಿನ ಮಲ್ಪುನವು. ಶಾಲೆಡ್ಲ ಸಹ ಕೆಲವೆರ್ ಉತ್ತೀರ್ಣೆರ್ ಬೊಕ್ಕ ನಲ್ಲ ಕೆಲವೆರ್ ಅನುತ್ತೀರ್ಣ ಆಪೆರ್. ಇಂದು ಬೇಹದ್ದುದ ವಿದ್ಯೆ ಆದುಂಡು. ಇಂದೆನ್ಲ ಬೇಹದ್ದುದ ಬಾಬಾನೆ ಓದವೆರ್. ಬೇತೆ ಧರ್ಮದಕುಲು ಗೀತೆದ ಪಾತೆರೊನು ತೆರಿಯೊಂಜೆರ್. ಆಯಿನೆಡ್ದಾವರ ದೇಶನ್ ತೂಲೆ ತೂದು ತೆರಿಪಾವೊಡಾಪುಂಡು. ಸುರು ಸುರುಕು ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾನ ಪರಿಚಯ ಕೊರೊಡಾಪುಂಡು. ಆರ್ ಎಂಚ ಮುಕ್ತಿದಾತ ಮಾರ್ಗದರ್ಶಕ ಆದುಲ್ಲೆರ್ ಪನ್ಪುನೆನ್ ತೆರಿಪಾವೊಡಾಪುಂಡು. ಸ್ವರ್ಗೊಡು ಈ ವಿಕಾರ ಉಪ್ಪುಜಿ. ಈ ಸಮಯಡ್ ಇಂದೆಕ್ ಪತಿತ ರಾಜ್ಯ ಪಂದ್ ಪನೊಡಾಪುಂಡು. ಪರತ್ ಪ್ರಪಂಚ ಉಂಡತ್ತೆ. ಇಂದೆಕ್ ಸತ್ಯಯುಗ ಪಂದ್ ಪನ್ಪುಜೆರ್. ಪೊಸ ಪ್ರಪಂಚ ಇತ್ತ್ಂಡ್. ಆಂಡ ಇತ್ತೆ ಪರತಾದುಂಡು. ಜೋಕ್ಲೆಡ ಏರೆಗ್ ಸರ್ವಿಸ್ದ ಉಮ್ಮಂಗ ಉಪ್ಪುಂಡೋ ಅಕುಲು ಇಂದು ಮಾತ ಅಂಶಲ್ನ ಬರೆದು ದೀವೊನೊಡು. ಎಡ್ಡೆ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ವಿದ್ಯೆಡ್ ಮಸ್ತ್ ಮಸ್ತ್ ಸಂಪಾದನೆ ಉಂಡು. ಆಯ್ನೆರ್ದವರ ಖುಷಿ ಖುಷಿರ್ದ್ ಸಂಪಾದನೆ ಮಲ್ಪೊಡಾಪುಂಡು. ಓದುನ ಸಮಯಡ್ ಏಪಲ ಅಕಳಿಕೆ ಇಂಚಿನ ಬರ್ರೆ ಬಲ್ಲಿ. ಬುದ್ಧಿಯೋಗ ಅಲ್ಪ ಮುಲ್ಪ ತಿರುಗೆರೆ ಬಲ್ಲಿ. ಎಡ್ಡೆಡ್ಡೆ ಅಂಶನ್ ಬರೆದು ದೀವೊಂದು ಧಾರಣೆ ಮಲ್ತೊಂದುಪ್ಪುಲೆ. ರಡ್ಡ್ ಪವಿತ್ರ ಆದ್ ಬಾಬನ ಹೃದಯನ್ ಪಡೆಪುನಂಚಿನ ಅಧಿಕಾರಿ ಆವೊಡಾಪುಂಡು. ಸೇವೆಡ್ ಬುದ್ಧಿವಂತ ಆದುಪ್ಪೊಡಾಪುಂಡು. ಎಡ್ಡೆ ಸಂಪಾದನೆ ಮಲ್ತೊನೊಡು ಬೊಕ್ಕ ಬೇತೆಕ್ಲೆರ್ದಲ ಮಲ್ಪವೊಡಾಪುಂಡು. ವರದಾನ ಮರಜೀವ ಜನ್ಮದ ಸ್ಮೃತಿರ್ದ್ ಸರ್ವ ಕರ್ಮ ಬಂಧನನು ಸಮಾಪ್ತಿ ಮಲ್ಪುನಂಚಿನ ಕರ್ಮಯೋಗಿ ಭವ. ಈ ಮರುಜೀವ ದಿವ್ಯ ಜನ್ಮ ಕರ್ಮ ಬಂಧನ ಜನ್ಮಾತ್. ಇಂದು ಕರ್ಮಯೋಗಿ ಜನ್ಮವಾದುಂಡು. ಈ ಅಲೌಕಿಕ ದಿವ್ಯ ಜನ್ಮದ ಬ್ರಾಹ್ಮಣ ಆತ್ಮ ಸ್ವತಂತ್ರವಾದುಂಡು ಹೊರತು ಪರತಂತ್ರತ್. ಈ ದೇಹ ಲೋನುಡು ತಿಕ್ಕುನಾದುಂಡು. ಇಡೀ ವಿಶ್ವದ ಸೇವೆಗಾದ್ ಪರತ್ ಶರೀರಡ್ ಬಾಬಾ ಶಕ್ತಿ ಜಿಂಜಾದ್ ನಡಪಾವೊಂದುಲ್ಲೆರ್. ಜವಾಬ್ದಾರಿ ಬಾಬಾನ ಆದುಂಡು ಹೊರತು ನಿಕಲ್ನತ್. ಬಾಬಾ ಸೂಚನೆ ಕೊರೊಂದುಲ್ಲೆರ್ ಕರ್ಮ ಮಲ್ಪುಲೆ ಪಂದ್. ನಿಕುಲು ಸ್ವತಂತ್ರ ಆದುಪ್ಪರ್. ನಡಪಾವುನಂಚಿನ ಬಾಬಾ ನಡಪಾವೊಂದುಲ್ಲೆರ್. ಇಂದುವೆ ವಿಶೇಷ ಧಾರಣೆರ್ದ್ ಕರ್ಮ ಬಂಧನನ್ ಸಮಾಪ್ತಿ ಮಲ್ಪುಲೆ ಕರ್ಮಯೋಗಿಯಾಲೆ. ಸ್ಲೋಗನ್, ಸಮಯದ ಕೈತಲ್ದ ಬುನಾದಿಯಾದುಂಡು ಬೇಹದ್ ದ ವೈರಾಗ್ಯ ವೃತ್ತಿ. ಅವ್ಯಕ್ತ ಸೂಚನೆ, ಕಂಬೈನ್ಡ್ ರೂಪದ ಸ್ಮೃತಿರ್ದ್ ಸದಾ ವಿಜಯಿಯಾಲೆ. ಏತೇತ್ ನೆನಪುಡು ಉಪ್ಪರೊ ಆತ್ ಅನುಭವ ಮಲ್ಪರ್. ಯಾನ್ ಒಂಟಿ ಅತ್ತ್ ಆಂಡ ಬಾಪ್ದಾದಾ ಸದಾ ಜೊತೆ ಉಲ್ಲೆರ್. ಒವ್ವೇ ಸಮಸ್ಯೆ ಎದುರುಗು ಬತ್ತ್ಂಡ ಇಂದುವೆ ಸ್ಮೃತಿ ಇಪ್ಪಡ್. ಯಾನ್ ಕಂಬೈನ್ಡ್ ಆದುಲ್ಲೆ. ಅಪಗ ಗಾಬರಿ ಆಪುಜೆರ್. ಕಂಬೈನ್ಡ್ ರೂಪದ ಸ್ಮೃತಿರ್ದ್ ಒವ್ವೇ ಕಷ್ಟದ ಕಾರ್ಯ ಸಹಜವಾದ್ ಬುಡ್ಪುಂಡು. ತಮ್ಮ ಮಾತ ಪುದೆ ಬಾಬಾನ ಮಿತ್ತ್ ದೀದ್ ಸ್ವಯಂ ಹಗುರಾದ್ ಬುಡ್ಲೆ. ಅಪಗ ಸದಾ ತಮ್ಮ ಖುಷಿತ ಅದೃಷ್ಟವಂತ ಅನುಭವ ಮಲ್ಪರ್ ಬೊಕ್ಕ ಪರಿಸ್ಥಿತಿದ ಸಮಾನ ನರ್ತನ ಮಲ್ಪರ್. ಅಚ್ಚ ಓಂ ಶಾಂತಿ.